ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 3/11/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರುಳಿ ಆದುಂಡು 25/10/2022. ಬ್ರಾಹ್ಮಣ ಜೀವನದ ಆಧಾರ ಪವಿತ್ರತೆದ ಘನತೆ. ಇನಿ ಸ್ನೇಹದ ಸಾಗರ ಬಾಬಾ ತನ್ನ ಸ್ನೇಹಿ ಜೋಕುಲಿಂತು ಎರೆ ಬೈದಿರು. 4 ಕಡೆತ ಸ್ನೇಹಿ ಜೋಕುಲು ಆತ್ಮೀಯ ಸೂಕ್ಷ್ಮವಾಯಿನ ಇರೆಟ್ ಬಂಧಿಸ ಒಂದು ತಮ್ಮ ಚೀಪೆಯನ ಇಲ್ಲಗ ಬತ್ತದು ಮುಟ್ಟುದಾರು. ಎಂಚ ಜೋಕುಲು ಸ್ನೇಹಗೂ ಆಕರ್ಷಿತ ಆದ ಬತ್ತದು ಮುಟ್ಟುದೇರು. ಅವೇ ರೀತಿ ಬಾಬಾ ಜೋಕುಲ್ನ ಸ್ನೇಹದ ಬಲ್ಲುಡು ಬಂಧಿತಾದ ಜೋಕುಲ್ನ ಎದುರುಡು ಬತ್ತದು ಮುಟ್ಟುದೇರು. ಬಾಪ್ತಾದ 4 ಕಡೆತ ಜೋಕುಲು ದೂರುಡು ಕುಲ್ದಿತ್ತುಂಡಲ ಬಾಬನ ಸ್ನೇಹುಡು ಸಮಾವೇಶ ಆಪನೇನು ತೂವೊಂದುಲ್ಲೆರು. ಎದುರುಡುಪ್ಪುನ ಜೋಕುಲೆಲ್ಲ ಸಹ ತೂವೊಂದುಲ್ಲೆರು. ಬೊಕ್ಕ ದೂರುಡು ಕುಲ್ದುಪ್ಪುನ ಜೋಕುಲೆನ್ ತೂವೊಂದು ಹರ್ಷಿತ ಆವೊಂದುಲ್ಲೆರು. ಇಂಚಿನ ಆತ್ಮೀಯ ಅವಿನಾಶಿ ಸ್ನೇಹ, ಪರಮಾತ್ಮನ ಸ್ನೇಹ, ಆತ್ಮಿಕ ಸ್ನೇಹ ಇಡೀ ಕಲ್ಪೊಡು ಇತ್ತೆ ಅನುಭವ ಮಲ್ತೊಂದು ಉಲ್ಲರತ್ತೆ. ಬಾಪ್ತಾದ ಪ್ರತಿಯೊಂಜಿ ಜೋಕುಲ್ನ ಪವಿತ್ರತೆದ ಶ್ರೇಷ್ಠತೆಯನ್ನು ತೂವೊಂದುಲ್ಲೆರು. ಪವಿತ್ರತೆ ಬ್ರಾಹ್ಮಣ ಜೀವನದ ಶ್ರೇಷ್ಠತೆಯಾದುಂಡು. ಆಯ್ನೆರೆದವರ ಪ್ರತಿಯೊಂಜಿ ಬಾಲ್ಯದ ತರೆತಮಿತ್ತು ಆತ್ಮೀಯ ಶ್ರೇಷ್ಠತೆದ ಗುರುತುನು ಬೊಕ್ಕ ಪವಿತ್ರತೆದ ಪ್ರಕಾಶತೆದ ಕಿರೀಟವನ್ನು ತೂವೊಂದುಲ್ಲೆರು. ನಿಕುಲು ಮಾತೆರ್ಲ ತಮ್ಮ ಪವಿತ್ರತೆದ ಕಿರೀಟ ಬೊಕ್ಕ ಆತ್ಮೀಯ ಸ್ನೇಹದ ಕಿರೀಟವನ್ನು ತೂವೊಂದುಲ್ಲರ. ಪಿರವುಡು ಕುಲ್ದಿತ್ತಿನಂಚಿನಕುಲು ಸಹ ತೂವೊಂದುಲ್ಲರ. ಇಂದು ಏತೊಂಜಿ ಪೊರ್ಲಾಯಿನ ಕಿರೀಟಧಾರಿದ ಸಭೆಯಾದುಂಡು. ಪಾಂಡವರೇ ಅಂದತ್ತೆ ಕಿರೀಟೊಲು ಮೆನ್ಕೊಂದುಂಡತ್ತೆ. ಇಂಚಿನ ಸಭೆಯನ್ನು ತೂವೊಂದುಲ್ಲರತ್ತೆ. ಕುಮಾರಿಯರು ಕಿರೀಟಧಾರಿ ಕುಮಾರಿಯರಾದುಲ್ಲೆರು. ಜೋಕುಲ್ನ ಗೌರವಾನ್ವಿತ ಪರಿವಾರ ಏತೊಂಜಿ ಶ್ರೇಷ್ಠವಾದುಂಡು ಬಂದು ಬಾಪ್ತಾದ ತೂವೊಂದುಲ್ಲೆರು. ತಮ್ಮ ಅನಾದಿ ಶ್ರೇಷ್ಠತೆಯನ್ನು ನೆನಪು ಮಲ್ತೊನ್ಲೆ ಏಪ ನಿಕುಲು ಆತ್ಮಲು ಪರಮ ಧಾಮೋಡು ಉಪ್ಪರು. ಅಪಗ ಆತ್ಮ ರೂಪೊಡು ತಮ್ಮ ಆತ್ಮಿಕ ಶ್ರೇಷ್ಠತೆ ವಿಶೇಷತೆಯಾದುಂಡು. ಸರ್ವ ಆತ್ಮಲು ಪ್ರಕಾಶ ರೂಪೊಡು ಉಪ್ಪಿರು. ಅಂಡ ತಮ್ಮ ಹೊಳಪು ಸರ್ವ ಆತ್ಮೊಡ್ದುಲ ಶ್ರೇಷ್ಠವಾದುಂಡು. ಪರಂಧಾಮ ನೆನಪುಗು ಬರ್ಪುಂಡತ್ತೆ. ಅನಾದಿ ಕಾಲೊಡ್ದು ತಮ್ಮ ಹೊಳಪು ಬೊಕ್ಕ ನಶೆ ಭಿನ್ನವಾದುಂಡು. ಎಂಚ ಆಕಾಶಡು ಮಾತ ನಕ್ಷತ್ರಗಳು ಮೆನ್ಕೊಂದುಪ್ಪುಂಡು ಬೊಕ್ಕ ಮಾತಲ ಪ್ರಕಾಶವಾದೇ ಉಪ್ಪುಂಡು. ಅಂಡ ಸರ್ವ ನಕ್ಷತ್ರೊಡ್ಡು ಕೆಲವೊಂಜಿ ವಿಶೇಷ ನಕ್ಷತ್ರದ ಹೊಳಪು ಭಿನ್ನ ಬೊಕ್ಕ ಪ್ರಿಯ ಆದುಪ್ಪುಂಡು. ಅವೇ ರೀತಿ ಸರ್ವ ಆತ್ಮದ ಮಧ್ಯೊಡು ನಿಕುಲು ಆತ್ಮದ ಹೊಳಪು ಆತ್ಮೀಯ ಶ್ರೇಷ್ಠತೆ ಪವಿತ್ರತೆದ ಹೊಳಪು ಭಿನ್ನವಾದುಪ್ಪುಂಡು. ನೆನಪುಗು ಬರ್ಪುಂಡತ್ತೆ. ಕುಡ ಆದಿ ಕಾಲೊಡ್ದು ಬರ್ಲೆ. ಆದಿ ಕಾಲನು ನೆನಪು ಮಲ್ತೊನ್ನಗ ಆದಿ ಕಾಲದ ದೇವತಾ ಸ್ವರೂಪೊಡು ಆತ್ಮೀಯ ಶ್ರೇಷ್ಠತೆದ ವ್ಯಕ್ತಿತ್ವ ಏತು ವಿಶೇಷವಾದುಂಡು. ಇಡೀ ಕಲ್ಪೊಡು ದೇವತಾ ಸ್ವರೂಪದ ಶ್ರೇಷ್ಠತೆ ಇಡೆಮುಟ್ಟಗ್ಲ ಏರ್ಡುಂಡು. ಆತ್ಮೀಯ ಶ್ರೇಷ್ಠತೆ ಪವಿತ್ರತೆ ವ್ಯಕ್ತಿತ್ವ ನೆನಪುಂಡತ್ತೆ. ಪಾಂಡವರಿಗೆ ನೆನಪುಂಡೆ. ನೆನಪುಗು ಬತ್ತಡೆ. ಕುಡ ಮದ್ಯೊಡು ಬತ್ತದಾದ ಮಧ್ಯಕಾಲ ದ್ವಾಪರೊಡ್ದು ತಮ್ಮ ವಾ ಪೂಜ್ಯ ಚಿತ್ರನು ಮಲ್ಪುವೆರು. ಆ ಚಿತ್ರದ ಶ್ರೇಷ್ಠತೆ ಬೊಕ್ಕ ಪೂಜ್ಯದ ಶ್ರೇಷ್ಠತೆ ದ್ವಾಪರೊಡ್ದು ಇಡೆಮುಟ್ಟಗ್ಲ ಏರ್ನ ಚಿತ್ರವಾದುಂಡು. ಮಸ್ತ್ ಜಂತ ಚಿತ್ರಳುಂಡು. ಅಂಚೆನೆ ವಿಧಿಪೂರ್ವಕ ಪೂಜೆ ವಾ ಆತ್ಮೊಳಗುಂಡು. ಚಿತ್ರಗಳಂತೂ ಮಾತೆರ್ನಲ ಉಂಡು. ಐಟ್ ಕೆಲವೆರ್ನ ಧರ್ಮಗುರುಕುಲುಲ್ಲೆರು. ಕೆಲವರು ರಾಜಕೀಯ ವ್ಯಕ್ತಿಲುಲ್ಲೆರು. ಚಲನಚಿತ್ರಡು ಅಭಿನಯ ಮಲ್ಪುನಕುಲಾದುಲ್ಲೆರು. ಅಂಡ ಚಿತ್ರಡು ಶ್ರೇಷ್ಠತೆ ಬೊಕ್ಕ ಪೂಜೆದ ಶ್ರೇಷ್ಠತೆ ಏರೆನು ತೂತೆರು. ಡಬಲ್ ವಿದೇಶಿಯರು ತಮ್ಮ ಪೂಜೆಯನ್ನು ತೂವೊಂದುಲ್ಲರದಾನ. ನಿಕುಲು ಮಾತೆರ್ಲ ತೂವೊಂದುಲ್ಲರ. ಅತಿ ಕೇವಲ ಕೇಂದರ. ಈ ರೀತಿ ವಿಧಿಪೂರ್ವಕ ಪೂಜೆ ಬೊಕ್ಕ ಚಿತ್ರದ ಹೊಳಪು ಆತ್ಮೀಯತೆ ಎರಡಲ ಹೆಜ್ಜೆ. ಅಂಚನೆ ಒಪ್ಪುಜಿ ದೈಗ್ ಪವಿತ್ರತೆನೆ ಶ್ರೇಷ್ಠತೆಯಾದುಂಡು. ಪವಿತ್ರತೆನೆ ವ್ಯಕ್ತಿತ್ವವಾದುಂಡು. ಎಡ್ಡೆ ವಿಷಯ ತಮ್ಮ ಪೂಜೆನು ತೂತರತ್ತೆ. ತೂತಿಜಿ ಪಂದಿತ್ತಂಡ ಇತ್ತೆ ತೂವೊನ್ಲೆ. ಇತ್ತೆ ಅಂತ್ಯೊಡು ಸಂಗಮಯುಗಕ್ಕೂ ಬನ್ನಗ ಸಂಗಮಯುಗಟ್ಟು ಇಡೀ ವಿಶ್ವಡು ಪವಿತ್ರತೆದ ಶ್ರೇಷ್ಠತೆ ಬ್ರಾಹ್ಮಣ ಜೀವನದ ಆಧಾರವಾದುಂಡು. ಪವಿತ್ರತೆ ಇಜ್ಜಂದೆತ್ತಂಡ ಪ್ರಭುವಿನ ಪ್ರೀತಿದ ಅನುಭವ ಆಪುಜಿ. ಪರಮಾತ್ಮನ ಸರ್ವ ಪ್ರಾಪ್ತಿದ ಅನುಭವ ಆಪುಜಿ. ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವ ಪವಿತ್ರತೆಯಾದುಂಡು. ಬೊಕ್ಕ ಪವಿತ್ರತೆನೆ ಆತ್ಮೀಯ ಶ್ರೇಷ್ಠತೆಯಾದುಂಡು. ಅಂಚಂದ ಆದಿ ಅನಾದಿ ಬೊಕ್ಕ ಆದಿ ಮಧ್ಯ ಅಂತ್ಯ ಇಡೀ ಕಲ್ಪೊಡು ಈ ಆತ್ಮೀಯ ಶ್ರೇಷ್ಠತೆ ನಡತೊಂದುಪ್ಪುಂಡು. ದರ್ಪಣೊಡು ನಿಕುಲು ತೂವೊನ್ಲೆ. ದರ್ಪಣ ನಿಕುಲ ಮಾತೆರ್ನಲ ಕೈತಲು ಉಂಡತ್ತೆ. ತೂವೊನೊಲೆತ್ತೆ. ಅಂಚಂದ ತೂವೊನ್ಲೆ. ಎಂಕಲ್ನ ಆಂತರ್ಯಡು ಪವಿತ್ರತೆ ಶ್ರೇಷ್ಠತೆ ಏತು ಪರ್ಸಂಟೇಜಿಡ್ ಉಂಡು. ಎಂಕಲ್ನ ಚಹರೆರ್ದು ಪವಿತ್ರತೆ ಹೊಳಪು ತೋಜಿದು ಬರ್ಪುಂಡೆ. ನಡವಳಿಕೆಡು ಪವಿತ್ರತೆದ ನಶೆ ತೋಜಿದು ಬರ್ಪುಂಡೆ. ಫಲಕ್ ಅರ್ಥಾತ್ ನಶೆಯಾದುಂಡು.
ನಡವಳಿಕೆಡು ಆ ನಶೆ ಅರ್ಥಾತ್ ಆತ್ಮೀಯ ನಶೆ ತೋಜಿದು ಬರ್ಪುಂಡು. ಅಂಚಂದ ನಿಕ್ಲೆನು ತೂವೊಂದುಲ್ಲರ ತೂವೊಂದು ಉಪ್ಪುನೆಟ್ಟು ಏತು ಸಮಯ ದೆತ್ತುನುಂಡು ಸೆಕೆಂಡ್ ಯಾವತ್ತೆ ಅಂಚಂದ ಮಾತೆಲ್ಲ ನಿಕ್ಲೆನು ತೂವೊನ್ಲೆ. ಕುಮಾರಿಯರ್ನ ಪ್ರತಿ ಹೊಳಪು ಬೊಕ್ಕ ನಶೆ ಉಂಡೆ ಎಡ್ಡೆ ವಿಷಯ ಆ ಮಾತೆಲ್ಲ ಲಕ್ಕದು ಉಂತುಲೆ. ಕುಮಾರಿಯರು ಕೆಂಪು ಪಟ್ಟಿನ ಪಾಡೊಂದು ಕುಳ್ದಿರು. ಆ ಪಟ್ಟಿ ಇದ್ದ ಮಿತ್ತು ಏಕ ವ್ರತ ಬಂದು ಬರೆಯುತ್ತುಂಡು. ಪೊರ್ಲಾದುಂಡತ್ತೆ ಏಕವ್ರತದ ಅರ್ಥವಾದುಂಡು ಪವಿತ್ರತೆದ ಶ್ರೇಷ್ಠತೆಯಾದುಂಡು. ಏಕವ್ರತದ ಪಾಟನು ಪಕ್ಕ ಮಲ್ತೊಂದರ ಮುಲ್ಪೊರ್ದು ಪಿರತಿರುಗು ಬೊಕ್ಕ ಪಾಟನು ಕಚ್ಚ ಮಲ್ತೊನು వచ్చి ಕೂಡ ಕುಮಾರಿಯರ್ನ ಗ್ರೂಪು ಎಡ್ಡೆದುಂಡು. ಕುಮಾರಿಯರು ಹೃದಯಡು ಪ್ರತಿಜ್ಞೆದ ಪಟ್ಟಿನ ಬಂಧಿಸ ಒಂದರ ಮೊಕ್ಕಲು ಪಿದೆ ಹಿಡ್ದು ಬಂಧಿಸ ಒಂದಿರು ಕೂಡ ಪ್ರತಿಜ್ಞೆದ ಪಟ್ಟಿನ ಬಂಧಿಸ ಒಂದರ ಸದಾ ಅರ್ಥಾತ್ ನಿರಂತರ ಪವಿತ್ರತೆದ ವ್ಯಕ್ತಿತ್ವ ಪುಣಂಚಿನ ಕುಮಾರಿಯರಾದುಲ್ಲರು. ಈ ರೀತಿ ಆದುಲ್ಲರ ಅಂದು ಅತ್ತಂಡ ಇಜ್ಜಿ ಪಂದು ಪನ್ಲೆ ಅತ್ತಂಡ ಪಿರತಿರುಗಿ ಬೊಕ್ಕ ಪತ್ರ ಬರೆಪರೋ ಇಜ್ಜಿ ಪಂದಿತ್ತಂಡ ಏರುಪೇರು ಆಪರೋ ಓಡೆ ಮುಟ್ಟ ಬ್ರಾಹ್ಮಣ ಜೀವನಡು ಜೀವನ ಮಲ್ಪರೋ ಅಡೆ ಮುಟ್ಟಗ ಸಂಪೂರ್ಣ ಪವಿತ್ರ ಆವಡಾಪುಂಡು. ಈ ರೀತಿ ಪ್ರತಿಜ್ಞೆನು ಮಲ್ತುದರ ಪಕ್ಕ ಪ್ರತಿಜ್ಞೆನು ಮಲ್ತುದರ ಪಂದಿತ್ತಂಡ ಕೈನು ದೆರ್ಪುಲಿ ದೂರದರ್ಶನಡು ತಮ್ಮ ಫೋಟೋ ಬರ್ಪುಂಡು. ಏರು ಪ್ರತಿಜ್ಞೆಡು ಸಡಿಲವಾದ ಉಪ್ಪೇರೋ ಆಕಲ್ನ ಚಿತ್ರನು ಕಡಪುಡಾಪುಂಡು. ಐಗೋಸ್ಕರ ಸಡಿಲವಾಡ್ಸಿ ಪಕ್ಕ ಆಲೆ ಅಂದು ಪಕ್ಕ ಆದುಲ್ಲರ. ಪಾಂಡವರಂತೂ ಪಕ್ಕ ಆದುಲ್ಲರ. ಪಕ್ಕ ಪಾಂಡವರು ಮಸ್ತ್ ಒಳ್ಳೆ ಎಡ್ಡೆದಕ್ಕಳು ಶುಭ ಭಾವನೆ ಶುಭ ಕಾಮನೆ ಪವಿತ್ರತೆ ಪವಿತ್ರತೆ ವೃತ್ತಿಯಾದುಂಡು. ಏರು ಎಂಚಾಂಡಲ ಒಪ್ಪಡ ಅಂಡ ಪವಿತ್ರ ವೃತ್ತಿ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆ ಪಡು ಬೊಕ್ಕ ಪವಿತ್ರ ದೃಷ್ಟಿ ಪಂಡ ಸದಾ ಪ್ರತಿಯೋರೆಲ್ಲ ಆತ್ಮಿಕ ರೂಪೊಡು ತೂತರು ಅತ್ತುಂಡ ಪರಿಸ್ಥಿತಿದ ರೂಪೊಡು ತೂಲೆ ವೃತ್ತಿ ದೃಷ್ಟಿ ಬೊಕ್ಕ ಮೂಜನೆದಾದುಂಡು ಕೃತಿ ಪಂಡ ಕರ್ಮೊಡು ಪಂಡ ಕರ್ಮೊಡ್ಲ ಸದಾ ಪ್ರತಿಯೊಂಜಿ ಆತ್ಮಲೆಗ್ ಸುಖನು ಕೊರ್ಲೆ ಬೊಕ್ಕ ದೆತೊನ್ಲೆ ಇಂದು ಪವಿತ್ರತೆದ ಗುರುತಾದುಂಡು. ವೃತ್ತಿ ದೃಷ್ಟಿ ಬೊಕ್ಕ ಕೃತಿ ಮೂಜೆಟ್ಲ ಧಾರಣೆ ಪೊಡು. ಏರು ಎಂಚಿನನೆ ಮಲ್ಪಡು ದುಃಖ ಕೊರ್ಪೆರು ನಿಂದನೆ ಮಲ್ಪೆರು ಆಂಡಲ ಸಹ ಎಂಕಲ್ನ ಕರ್ತವ್ಯದ ದಾದಾದುಂಡು. ದುಃಖನು ಕೊರ್ಪುನಕ್ಲೇನು ಅನುಸರಣೆ ಮಲ್ಪೊಡೋ ಬಾಬನು ಅನುಸರಣೆ ಮಲ್ಪುನಕ್ಲಾದುಲ್ಲರತ್ತೆ. ಬ್ರಹ್ಮ ಬಾಬಾ ದುಃಖ ಕೊರ್ಪೆರೋ ಅತ್ತು ಸುಖ ಕೊರ್ತೆರೋ ಸುಖ ಕೊರ್ಪೆರತ್ತೆ. ನಿಕುಲ್ಲ ಬ್ರಹ್ಮ ಪಂಡ ಬ್ರಾಹ್ಮಣ ಆತ್ಮಲು ಎಂಚಿನ ಮಲ್ಪೊಡಾಪುಂಡು. ಏರೇ ದುಃಖ ಕೊರಿಯರ್ಡಲ ನಿಕುಲು ಎಂಚಿನ ಮಲ್ಪರು ದುಃಖ ಕೊರ್ಪರ ಕೊರ್ಪು ಜತ್ತೆ ಒಂಜಿ ವೇಳೆ ಮಸ್ತ್ ದುಃಖ ಕೊರಿಯರ್ಡ ಮಸ್ತ್ ನಿಂದನೆ ಮಲ್ತೆರಡ ಅತ್ತಂಡ ಅಪಮಾನ ಮಲ್ತೆರಡ ಅತ್ತನ್ನ ನಿಂದನೆ ಮಲ್ತೆರಡ ಒಂತೆ ಬೇಜಾರು ಮಲ್ತೊನವರೋ ಅತ್ತು ಇಜ್ಜು ಕುಮಾರಿಯರು ಬೇಜಾರು ಮಲ್ತೊನರ ಒಂತೆ ಮಲ್ತೊನರ ಅಂಚಂದು ಬಾಬನ ಅನುಸರಣೆ ಮಲ್ಪುಲೆ. ಎನ್ನ ಕರ್ತವ್ಯ ಎಂಚಿನಾದುಂಡು ಪಂದು ಯೋಚನೆ ಮಲ್ಪುಲೆ. ಐತ ಕರ್ತವ್ಯನು ತೂಲೆ ಎಂಕಲ್ನ ಕರ್ತವ್ಯನು ಮರಪೊಡ್ಚಿ ಪಂಡ ನಿಕಲ್ನ ಕರ್ತವ್ಯನು ಮರಪೊಡ್ಚಿ ಅಕಲು ನಿಂದನೆ ಮಲ್ತೊಂದಿತ್ತೆರಡ ಅತ್ತನ ಗ್ಲಾನಿ ಮಲ್ತೊಂದಿತ್ತಂಡಲ ಸಹ ನಿಕಲು ಸಹನಶೀಲ ದೇವ ಆದು ಬುಡ್ಲೆ. ತಮ್ಮ ಸಹನಶೀಲತೆ ಹಿಡಿದು ನಿಂದನೆ ಮಲ್ಪುನಂಚಿನಕ್ಲೆನ್ ತಮ್ಮ ಕೆಕ್ಕಿಳ್ದ ಹಾರವಾದು ಮಲ್ತೊನ್ಲೆ. ಸಹನಶೀಲತೆಡು ಮಸ್ತ್ ಶಕ್ತಿ ಉಂಡು ಅಂಡ ಒಂತೆ ಸಮಯ ಸಹನೆ ಮಲ್ತೊನಡಾಪುನು. ನಿಕುಲು ಸಹನಶೀಲತೆದ ದೇವ ಅತ್ತನ ದೇವಿಯಾದುಲ್ಲರತ್ತೆ ಆದುಲ್ಲರ ಯಾನು ಸಹನಶೀಲ ದೇವತೆ ಅತ್ತನ ದೇವಿಯಾದುಲ್ಲೆ ಪನ್ಪುನ ಸ್ಮೃತಿ ಸದಾ ಉಪ್ಪಡು. ದೇವತಾ ಅರ್ಥಾತ್ ಕೊರ್ಪುನಂಚಿನ ದಾತ ಆದುಲ್ಲೆರು. ಏರೇ ಗ್ಲಾನಿ ಮಲ್ಪಡು ಗೌರವ ಕೊರ್ತಿಜಿ ಪಂದಿತ್ತಂಡ ಇನ್ನು ಮಾತ ಕೆಲಸಕ್ಕೂ ಬರಂದಿಪ್ಪುನ ವಸ್ತು ಕೊಳಕು ಆದುಂಡು. ಎಡ್ಡೆ ವಸ್ತು ಅತ್ತದಾನೆ ಆ ಪಂಡ ದಯಗ್ ದೆತೊನ್ವಾರು ಕೊಳಕುನು ದೆತೊನು ಜರ್ತಾನೆ ಅಪಮಾನ ಮಲ್ಪೇರು ನಿಂದನೆ ಮಲ್ಪೇರು ನಿಕ್ಲೆನು ತೊಂದರೆ ಕೊರ್ಪೇರು ಗೌರವನು ಕೊರ್ತಿಜಿ ಪಂದಿತ್ತಂಡ ಇನ್ನು ಮಾತಲ ಇಂಚಿನ ಆದುಂಡು. ಎಡ್ಡೆ ವಸ್ತು ಆದುಂಡೆ ಅಂಚಂದು ದಯಗ್ ದೆತೊನಾರು ಒಂತೆನು ದೆತೊನಾರು ಐದು ಬೊಕ್ಕ ಯೋಚನೆ ಮಲ್ಪರು ದೆತೊನಂದ ಉಪ್ಪೆರ ಬಲ್ಲಿ ಪಂದು ಅಂಡ ಇತ್ತೆ ದೆತೊನೊಡ್ಚಿ ದೆತೊನ್ನವು ಪಂಡ ಮನಸ್ಸುಡು ಧಾರಣೆ ಮಲ್ಪುನವು. ಬೇಜಾರು ಮಲ್ತೊನ್ನವು ಪಂಡ ಮನಸ್ಸುಡು ಧಾರಣೆ ಮಲ್ಪುನವು ಫೀಲ್ ಆಪುನವು. ತಮ್ಮ ಅನಾದಿ ಕಾಲ ಆದಿ ಮಧ್ಯ ಅಂತ್ಯ ಸಂಗಮದ ಕಾಲ ಇಡೀ ಕಲ್ಪದ ಪವಿತ್ರತೆದ ಶ್ರೇಷ್ಠ ಬೊಕ್ಕ ವ್ಯಕ್ತಿತ್ವನು ನೆನಪು ಮಲ್ಪುಲೆ. ಏರು ಎಂಚಿನೆನೆ ಮಲ್ಪಡು ತಮ್ಮ ವ್ಯಕ್ತಿತ್ವನು ಏರ್ಲ ದೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಆತ್ಮೀಯ ನಶೆ ಉಂಡತ್ತೆ ಡಬಲ್ ವಿದೇಶಿಯಗಂತೂ ಡಬಲ್ ನಶೆ ಉಂಡತ್ತೆ ಮಾತ ಪಾತೆರೊಡ್ಲ ಡಬಲ್ ನಶೆ ಉಪ್ಪಡು ಪವಿತ್ರತೆದ ಡಬಲ್ ನಶೆ ಉಪ್ಪಡು ಸಹನಶೀಲ ದೇವಿ ದೇವತಾ ಆಪುನೆಟ್ಲ ಡಬಲ್ ನಶೆ ಉಪ್ಪಡು ಡಬಲ್ ನಶೆ ಉಂಡತ್ತೆ. ಕೇವಲ ಅಮರ ಭವ ವರದಾನನು ಏಪಲ ಮರಪೊಡ್ಚಿ ಎಡ್ಡೆ ವಿಷಯ ಏರು ಯುಗಲ್ ಅರ್ಥಾತ್ ಪ್ರವೃತ್ತಿ ಡುಪ್ಪುನಕುಲು ಆದುಲ್ಲೆರು
ಅಕುಲೆ ಒಂಟಿಯಾದುಪ್ಪೆರು ಪನ್ಪು ನೆಟ್ಟು ಯುಗಲು ಪಂದು ಪಂಡಾಪುಂಡು ಪ್ರವೃತ್ತಿಡುಪ್ಪುನಕುಲು ಲಕದು ಉಂತೊಲೆ ಮಸ್ತ್ ಯುಗಲ ಆದುಪ್ಪುನಕುಲು ಉಳ್ಳೆರು. ಕುಮಾರ ಕುಮಾರಿಯರು ಮಸ್ತ್ ಕಡಿಮೆ ಉಳ್ಳೆರು. ಕುಮಾರಿಯರ್ದಲ ಯುಗಲ್ ಮಸ್ತ್ ಉಳ್ಳೆರು. ಯುಗಲ್ ಮೂರ್ತಿ ಬಾಪ್ತಾದ ನಿಕುಲು ಮಾತೆಲ್ಲ ಪ್ರವೃತ್ತಿಡುಪ್ಪರು ಉಪ್ಪೆರೆ ದೇಗ ಸಲಹೆ ಕೊಡ್ತಾರೆ. ಪ್ರವೃತ್ತಿಡುಪ್ಪೆರೆ ದೇಗ ಅವಕಾಶ ಕೊಡ್ತೇರು ಗೊತ್ತುಂಡೆ. ದೇಪಂಡ ಪ್ರವೃತ್ತಿಡುಪ್ಪುನಕಲೆಗು ಮಹಾಮಂಡಲೇಶ್ವರರು ತಮ್ಮ ಚರಣಲೆಗು ಬಗ್ವೆರು. ಈತೊಂಜಿ ಧೈರ್ಯ ಉಂಡೆ. ಗೃಹಸ್ಥೋಡು ಇತ್ತಿದ್ದು ಪವಿತ್ರ ಆದುಪ್ಪುನವ ಕಷ್ಟ ಉಂಡು ಪಂದು ಪ್ರಪಂಚದಕ್ಲು ಪನ್ಪೆರು. ಐತ ನಿಕುಲು ಎಂಚಿನ ಪನ್ಪರು ಪಂಡ ಆಂಡ ನಿಕುಲು ದಾದ ಪನ್ಪರು ಕಷ್ಟ ಉಂಡೆ ಅತ್ತು ಸಹಜವಾದುಂಡೆ ಮಸ್ತ್ ಸಹಜವಾದುಂಡು. ಪಕ್ಕ ಆದುಲ್ಲರ ಅತ್ತು ಕೆಲವೊಂದ್ಸರಿ ಸಹಜ ಕೆಲವೊಂದ್ಸರಿ ಸೋಮೇರಿ ಆಪರ. ಬಾಪ್ತಾದ ನಿಕುಲ ಮಾತ ಪ್ರಪಂಚದ ದುಂಬು ಉದಾಹರಣ ಮೂರ್ತಿಯಾದ ಮಲ್ತದೇರು. ಚಾಲೆಂಜ್ ಮಲ್ಪೆರೆ ಪ್ರವೃತ್ತಿಡಿತೊಂದು ನಿವೃತ್ತರು ಅಪವಿತ್ರತೆ ಹಿಡಿದು ನಿವೃತ್ತಾದುಪ್ಪು ಆ ಪಂಡ ನಿಕುಲು ಚಾಲೆಂಜ್ ಮಲ್ಪುನಂಚಿನಕ್ಲತ್ತೆ ಮಾತೆಲ್ಲ ಚಾಲೆಂಜ್ ಮಲ್ಪುನಂಚಿನಕ್ಲ ಆದುಲ್ಲರು. ಒಂತೆ ಒಂತೆ ಪೋಡಿ ಜರ್ತಾನೆ ಚಾಲೆಂಜ್ ಮಲ್ಪರ ಆಂಡ ಇಂಚಿನಾಪುನು ಪಂದು ಗೊತ್ತುಜ್ಜಿ. ವಿಶ್ವದ ಜೊತೆ ಚಾಲೆಂಜ್ ಮಲ್ಪುಲೆ ದೇ ಪಂಡ ಹೊಸ ವಿಚಾರವಾದುಂಡು ಜೊತೆ ಟಿತ್ತಂಡಲ ಸ್ವಪ್ನೋಡ್ಲ ಅಪವಿತ್ರತೆ ಸಂಕಲ್ಪ ಬರ್ಪುಜಿ ಇಂದುವೆ ಸಂಗಮೆ ಗೊತ್ತ ಬ್ರಾಹ್ಮಣ ಜೀವನದ ವಿಶೇಷತೆಯಾದುಂಡು. ಅವೇ ರೀತಿ ವಿಶ್ವದ ಸೋಕೇಸುಡು ನಿಕುಲು ಉದಾಹರಣೆಯಾದುಲ್ಲರು. ಮಾದರಿ ಪಂದಾಂಡಲ ಪನ್ಲೆ ಅತ್ತಂಡ ಉದಾಹರಣೆ ಪಂದಾಂಡಲ ಪನ್ಲೆ ನಿಕುಲೆನ್ ತೂದು ಮಾತೆರ್ಲ ಶಕ್ತಿ ಬರ್ಪುಂಡು. ಬೊಕ್ಕ ಎಂಕುಲ್ಲ ಸಹ ಆವೊಡು ಸರಿಯಾದುಂಡತ್ತೆ ಶಕ್ತಿರು ಎಡ್ಡೆದುಲ್ಲರ ಪಕ್ಕ ಆದುಲ್ಲರತ್ತೆ ಅರ್ಧತ್ತು ತಾನೆ ಪಕ್ಕ ನಿಕ್ಲ ಮಾತೆರನ್ಲ ತೂದು ಬಾಪ್ತಾದ ಖುಷಿಯಾವಂದುಲ್ಲೆರು. ಶುಭಾಶಯಲು ತುಲೆ ಎತ್ತುಂಜಿ ಜೋಕುಲುಲ್ಲೆರು ಮಸ್ತ್ ಎಡ್ಡ ವಿಷಯ. ಶಿಕ್ಷಕರು ಒರಿಯೊಂದುಲ್ಲೆರು. ಶಿಕ್ಷಕರು ಇಜ್ಜಂದೆ ಮುಕ್ತಿ ಇಜ್ಜಿ ಶಿಕ್ಷಕರು ಲಕ್ಕಲೆ ಎಡ್ಡ ವಿಷಯ. ಪಾಂಡವರು ಎಡ್ಡೆಡ್ಡಕುಲುಲ್ಲೆರು ವಾಹ್ ಶಿಕ್ಷಕರ್ನ ವಿಶೇಷತೆಯಾದುಂಡು. ಪ್ರತಿಯೊಂಜಿ ಶಿಕ್ಷಕರ್ನ ಚಿತ್ರೊಡ್ದು ಭವಿಷ್ಯಕ್ಕೆ ತೋಜುಂಡು. ಅಂಚಿನ ಪ್ರತಿಯೊಂಜಿ ಶಿಕ್ಷಕರ್ನ ಮೋಹನೆರ್ದ ಪರಿಸ್ಥಿತ ಸ್ವರೂಪ ತೋಜುಂಡು. ಈ ರೀತಿ ಶಿಕ್ಷಕರಾದುಲ್ಲೆರತ್ತೆ ನಿಕುಲು ಪರಿಸ್ಥೆಲೆನ್ ತೂದು ಮಸ್ತ್ ಜನ ಪರಿಸ್ಥೆ ಆದುಪ್ಪೆರು. ತೂಲೆ ಎತ್ತೊಂಜಿ ಶಿಕ್ಷಕರುಲ್ಲೆರು. ವಿದೇಶದಕ್ಲು ಮಸ್ತ್ ಶಿಕ್ಷಕರಾದುಲ್ಲೆರು. ವಿದೇಶದ ಗ್ರೂಪುಡು ಮಸ್ತ್ ಶಿಕ್ಷಕರುಲ್ಲೆರು. ಇತ್ತೆ ಒಂತೆನೆ ಶಿಕ್ಷಕರು ಬೈದೆರು ಏರು ಮಾತ ಬೈದಿಜೆರು ಅಕ್ಲೆನು ಬಾಪ್ತಾದ ನೆನಪು ಮಲ್ತೊಂದುಲ್ಲೆರು ಎಡ್ಡ ವಿಷಯ. ಇತ್ತೆ ಮಾತ ಶಿಕ್ಷಕರು ಒಂಜಿಗೂಡದು ಯೋಜನೆಯನ್ನು ಮಲ್ಪುಲೆ ಬಾಬನ ನಿಕಲ್ನ ನಡವಳಿಕೆ ಬೊಕ್ಕ ಚಹರೆರ್ದು ಎಂಚ ಪ್ರತ್ಯಕ್ಷ ಮಲ್ಪುನಿ. ಪರಮಾತ್ಮ ಸರ್ವ್ಯಾಪಿ ಆದುಲ್ಲೆರು ಪಂದು ಪ್ರಪಂಚದಕ್ಲು ಪನ್ಪೆರು. ಬೊಕ್ಕ ಸರ್ವ್ಯಾಪಿ ಅತ್ತು ಪಂದು ನಿಕುಲು ಪನ್ಪರು ಅಂಡ ಬಾಪ್ತಾದ ಪನ್ಪೆರು. ಇತ್ತೆ ಸಮಯದ ಪ್ರಮಾಣ ಪ್ರತಿಯೊಂದು ಶಿಕ್ಷಕರಲ್ಲ ಬಾಬಾ ಪ್ರತ್ಯಕ್ಷವಾದ ತೋಜಿದು ಬರುಡು. ಅಪಗ ಸರ್ವವ್ಯಾಪಿಯಾದ ತೋಜಿದು ಬರ್ಪುಂಡತ್ತೆ. ಏರೆನ್ ತೂಂಡಲ ಅಕ್ಲೆಡ ಬಾಬನೆ ತೋಜಿದು ಬರ್ಪುಂಡು. ಆತ್ಮ ಪರಮಾತ್ಮನ ಎದುರುಡು ಮುಚ್ಚಿದು ಪೋದು ಪರಮಾತ್ಮ ಮಾತ್ರ ತೋಜಿದು ಬರ್ಪೆರು. ಇಂದು ಆದುಂಡೆ ಆಪುಂಡೆ ಎಡ್ಡ ವಿಷಯ. ಇಂದೆತ್ತ ದಿನಾಂಕ ಎಂಚಿನಾದುಂಡು. ದಿನಾಂಕವಂತೂ ನಿಗದಿ ಮಲ್ಪೊಡತ್ತೆ. ಇಂದೆತ್ತ ದಿನಾಂಕ ಹೂವು ಆದುಂಡು. ಏತು ಸಮಯ ಬೋರ್ಡ್ ಆಪುಂಡು ಇತ್ತೆರ್ದೆ ಮಲ್ಪ ಪನ್ಪು ನಾವು ಎಡ್ಡೆ ಧೈರ್ಯನೇ ಆದುಂಡು. ಏತು ಸಮಯ ಬೋರ್ಡ್ ಆಪುಂಡು 2002ನೇ ವರ್ಷ ನಡತೊಂದುಂಡು. ನಲ್ಲ 2000 ವರ್ಷ ಓಡೆ ಮುಟ್ಟ ಉಂಡು. ಇತ್ತೆ ಶಿಕ್ಷಕರು ಬಾಬನ ಅಂತರಾಲೊಡು ಸಮಾವೇಶ ಆದಪ್ಪು ನಾವು ತೋಜಿದು ಬರ್ಪುಂಡು. ಬೊಕ್ಕ ಎನ್ನ ಮುಖಾಂತರ ಬಾಬಾ ತೋಜಿದು ಬರ್ಪೆರು ಯೋಜನೆ ಮಲ್ಪರತ್ತೆ. ಡಬಲ್ ವಿದೇಶಿಯರು ಮೀಟಿಂಗ್ ಮಲ್ಪುನೆಟ್ಟು ಮಸ್ತ್ ಬುದ್ಧಿವಂತ ಆದುಲ್ಲೆರಿ. ಇತ್ತೆ ಈ ಮೀಟಿಂಗ್ ಮಲ್ಪೊಡಾಪುಂಡು ಎಂಚ ಎಂಕುಲು ಒರಿಯೊರು ಬಾಬನ ಪ್ರತ್ಯಕ್ಷ ಮಲ್ಪ ಪಂದು ಮೀಟಿಂಗ್ ಮಲ್ಪಂದೆ ಪಿರತಿರ್ಗುನಂಚಜ್ಜಿ. ಇತ್ತೆ ಬ್ರಹ್ಮಕುಮಾರಿಯರು ತೋಜಿದು ಬರಂದುಲ್ಲೆರು. ಬೊಕ್ಕ ಬ್ರಹ್ಮಕುಮಾರಿಯರು ಮಸ್ತ್ ಎಡ್ಡೆ ಆದುಲ್ಲೆರು. ನನ್ನ ಮೊಕಲ್ನ ಬಾಬಾ ಏತು ಎಡ್ಡೆ ಆದುಪ್ಪೊಡು ಪಂದು ಅಕುಲೇ ತೂವಡು. ಅಪಗ ವಿಶ್ವ ಪರಿವರ್ತನೆ ಆಪುಂಡತ್ತೆ. ಡಬಲ್ ವಿದೇಶಿಯರಿ ಯೋಜನೆಯನ್ನು ಪ್ರಾಕ್ಟಿಕಲ್ ಆದು ಶುರು ಮಲ್ಪಿರತ್ತೆ ಮಲ್ಪರ ಪಕ್ಕ ಎಡ್ಡ ವಿಷಯ. ಅಕಲ್ನ ಆಸೆ ಪೂರ್ಣ ಆಪುಂಡು ಸರಿಯಾದ ಉಂಡತ್ತೆ ಎಡ್ಡ ವಿಷಯ. ಡಬಲ್ ವಿದೇಶಿಯರು ತೂಲೆ ಏತೊಂಜಿ ಸೇವಾಧಾರಿ ಆದುಲ್ಲೆರು. ನಿಕ್ಲ ಮಾತೆರ್ನಲ ಕಾರಣ ಮಾತೆರೆಗಳ ನೆನಪು ಪ್ರೀತಿ ತಿಕ್ಕುಂಡು ಬಾಪ್ತಾದಗಲ ಡಬಲ್ ವಿದೇಶಿಯರ್ನ ಜೊತೆ ಜಾಸ್ತಿ ಪಂದು ಪನ್ಪುಜೆರು ಅಂಡ ಪ್ರತ್ಯೇಕ ಪ್ರೀತಿ ಉಂಡು. ಇದ್ದಾಗ ಪ್ರೀತಿ ಉಂಡು ದೇಪಂಡಲ್ ಡಬಲ್ ವಿದೇಶಿ ಆತ್ಮಲು ಏರು ಸೇವೆಗೆ ನಿಮಿತ್ತ ಆದುಲ್ಲೆರು. ಅಕುಲು ವಿಶ್ವದ ಮೂಲೆ ಮೂಲೆಡ್ಲ ಬಾಬನ ಸಂದೇಶವನ್ನು ಮುಟ್ಟೆರೆ ನಿಮಿತ್ತ ಆದುಲ್ಲೆರು. ಹೆಜ್ಜಂದೆತ್ತೆಂಡ ವಿದೇಶಿ ಆತ್ಮಲು 4 ಕಡೆತ ಬಾಜಲ್ಡಿತ್ತಿ ಉಪ್ಪುವೆರು. ಈತೆ ಭಾರತಡು ಬತ್ತೇರು ಪಂದು ಬಾಬಾಗ ದೂರು ಮಲ್ಪುಜೆರು ತಾನೆ. ವಿದೇಶಡು ದ್ಯಾಗ್ ಸಂದೇಶ ಕೊಡ್ತಿಜೆರು ಪಂದು ಬಾಬಾಗ ದೂರನ್ನು ಪೂರ್ಣ ಮಲ್ಪುನಿಟ್ಟು ನಿಮಿತ್ತ ಆದುಲ್ಲೆರು.
ಬೊಕ್ಕ ಜಾನಕಿ ದಾದಿನ ಒಟ್ಟಿಗೆ ಒವ್ವೆ ದೇಶ ಒರಿಯರೆ ಬಲ್ಲಿ ಪಂಡ್ ಮಸ್ತ್ ಉತ್ಸಾಹ ಉಂಡು ಎಡ್ಡ ವಿಷಯ. ಬಾಬನ ದೂರುನು ಪೂರ್ಣ ಮಲ್ತೊಂದುಲ್ಲರತ್ತೆ. ಅನ್ನ ನಿಕುಲು ಮಾತ ಜೊತೆಗಾರರಿಗೆ ಮಸ್ತ್ ಸುಸ್ತು ಮಲ್ಪೆರು ಸುಸ್ತು ಮಲ್ಪರತ್ತೆ. ಜಯಂತಿ ಸುಸ್ತಾದಿಜ್ಜೆ ಅಂಡ ಈ ಸುಸ್ತುಡ್ಲ ಮೋಜು ಸಮಾವೇಶ ಆದುಂಡು ಇಂದು ಪದೇ ಪದೇ ದಯಗ್ ಬಂದು ಪ್ರಶ್ನೆ ಬರೊಂದಿತ್ತಂಡು. ಅಂಡ ಏಪ ಭಾಷಣ ಮಲ್ತದ ಆಶೀರ್ವಾದನು ಪಡೆಪರೋ ಆಪಗ ಚಹರೆ ಬದಲಾದುಪ್ಪುಂಡು ಎಡ್ಡ ವಿಷಯ. ಊರಿಲ್ಲ 2 ಜನ ದಾದಿಯರ್ಡ ಒಳ ಉತ್ಸಾಹನು ಜಾಸ್ತಿ ಮಲ್ಪುನಂಚಿನ ವಿಶೇಷತೆ ಉಂಡು. ಮೊಕುಲು ಶಾಂತವಾದ ಕುಲ್ಲುಜೆರು ಸೇವೆ ಅಂತೂ ನಲ್ಲ ಒರಿದಿನತ್ತೆ. ಒಂಜಿ ವೇಳೆ ಭೂಪಟನು ದೆತೊಂದು ತುಲೆ ಭಾರತೊಡೆ ಕಳೆದು ಅತ್ತನ ದೇಶೊಡೆ ಅವಡು ಭೂಪಟೋಡು ಒಂಜೊಂಜಿ ಸ್ಥಾನನು ಗುರುತು ಮಲ್ತೊಂದು ಪೋಂಡ ನಲ್ಲ ಒರಿದುಪ್ಪುನ ಸ್ಥಾನಲು ತೋಜುದು ಬರ್ಪುಂಡು. ಆಯ್ನೆರ್ದವರ ಬಾಪ್ದಾದ ಖುಷಿ ಪಡೆಪೇರು ಬೊಕ್ಕ ಹೆಚ್ಚ ಸುಸ್ತಾ ಒರ್ಚಿ ಪಂದಲ ಸಹ ಪನ್ಪೇರು. ನಿಕುಲು ಮಾತೆರ್ಲ ಸೇವೆಡು ಖುಷಿಯಾದುಲ್ಲರತ್ತೆ. ಇತ್ತೆ ಈ ಮಾತ ಕುಮಾರಿಯರ್ಲ ಸಹ ಶಿಕ್ಷಕರಾದುಲ್ಲಿರತ್ತೆ. ಏರು ಶಿಕ್ಷಕಿಯಾದುಲ್ಲಿರು ಆಕುಲು ಆದೇ ಉಲ್ಲಿರು ಅಂಡ ಏರು ಶಿಕ್ಷಕಿಯಾದಿಜ್ಜರು ಆಕುಲು ಶಿಕ್ಷಕಿಯರಾದು ಒಂಜತ್ತು ಒಂಜಿ ಸೇವಾ ಕೇಂದ್ರನು ಸಂಭಾವನೆ ಮಲ್ಪಿರತ್ತೆ. ಬುಜುಕುಲಾದುಲ್ಲಿರತ್ತೆ. ಡಬಲ್ ವಿದೇಶಿ ಜೋಕುಲಿಗೆ ರಡ್ಡು ಕೆಲಸವನ್ನು ಮಲ್ತದು ಅಭ್ಯಾಸ ಇತ್ತದೇ ಉಂಡು. ನೌಕರಿಯನ್ಲ ಸಹ ಮಲ್ಪೇರು ಬೊಕ್ಕ ಸೇವಾ ಕೇಂದ್ರನ್ಲ ಸಹ ಸಂಭಾಲನೆ ಮಲ್ಪೇರು. ಆಯ್ನೆರ್ದವರ ಬಾಪ್ದಾದ ಡಬಲ್ ಅಭಿನಂದನೆಯನ್ನು ಕೊರ್ಪೇರು ಎಡ್ಡ ವಿಷಯ. 4 ಕಡೆಟ್ ಉಪ್ಪುನಂಚಿನ ಮಸ್ತ್ ಸ್ನೇಹಿ ಅತಿ ಕೈತಲು ಸದಾ ಆದಿ ಕಾಲೊರ್ದು ಉಪ್ಪುನ ಮುಟ್ಟಗಲ ಘನತೆದ ಅಧಿಕಾರಿಲು ಸದಾ ತನ್ನ ಚಹರೆ ಬೊಕ್ಕ ನಡತೆರ್ದು ಪವಿತ್ರತೆದ ಹೊಳಪುನು ತೊಯ್ಪವನಂಚಿನ ಸದಾ ಸ್ವಯಂನು ಸೇವೆ ಬೊಕ್ಕ ನೆನಪುಡು ತೀವ್ರ ಪುರುಷಾರ್ಥದ ಮೂಲಕ ನಂಬರ್ 1 ಆಪುನಂಚಿನ ಸದಾ ಬಾಬನ ಸಮಾನ ಸರ್ವ ಶಕ್ತಿ ಸರ್ವಗುಣ ಸರ್ವ ಸಂಪನ್ನ ಸ್ವರೂಪಾಪುನಂಚಿನ ಇಂಚಿನ ಮಾತ ಕಡೆತ ಪ್ರತಿಯೊಂಜಿ ಬಾಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚಿನೆ ನಮಸ್ತೆ. ವಿದೇಶದ ಮುಖ್ಯ ಶಿಕ್ಷಕಿ ಸಹೋದರಿನೊಟ್ಟಿಗೆ ಮಾತೆರ್ಲ ಸೇವೆದ ಯೋಜನೆ ಎಡ್ಡೆಡ್ಡೆನು ಮಲ್ತೊಂದುಲ್ಲರತ್ತೆ. ದೇಪಂಡ ಸೇವೆ ಸಮಾಪ್ತಿ ಅವಡು ಅಪಗ ನಿಕಲ್ನ ರಾಜ್ಯ ಬರ್ಪುಂಡು. ಸೇವೆದ ಸಾಧನಲು ಸಹ ಅವಶ್ಯವಾದುಂಡು ಅಂಡ ಮನಸ್ಸು ಬೊಕ್ಕ ಪಾತೆರ ರಡ್ಡು ಜೊತೆ ಜೊತೆ ಉಪ್ಪಡು. ಸೇವೆ ಬೊಕ್ಕ ಸ್ವ ಉನ್ನತಿ ಜೊತೆ ಉಪ್ಪಡು. ಇಂಚಿನ ಸೇವೆ ಸಫಲತೆಯನ್ನು ಕೈತಲ್ ಕನಪುಂಡು. ಸೇವೆಗಂತೂ ನಿಮಿತ್ತ ಅದೇ ಉಳ್ಳರು ಬೊಕ್ಕ ನಿಕುಲು ಮಾತೆರ್ಲ ತಮ್ಮ ತಮ್ಮ ಸೇವಾ ಕೇಂದ್ರೋಡು ಎಡ್ಡೆದು ಸೇವೆನು ಮಲ್ತೊಂದುಲ್ಲರು. ಈ ಒರಿನ ವಾ ಸೇವೆದ ಕೆಲಸನು ಕೊರಡಾಪುಂಡು. ಐತ ಯೋಜನೆ ಮಲ್ಪುಲೆ ಐಕಾದು ಸ್ವಯಂನು ಎಂಚೆಂಚಿನ ಅತ್ತನ ಸೇವೆಡು ವಾ ರೀತಿದ ವೃದ್ಧಿಯಾಪುಂಡು. ಐತ ಯೋಜನೆಯನ್ನು ಮಲ್ಪುಲೆ ಬಾಕಿ ಬಾಪ್ತಾದ ಸೇವಾಧಾರಿಯನ್ನು ತೂದು ಖುಷಿ ಪಡೆಯೊಂದುಲ್ಲೇರು. ಮಾತೆರ್ಲ ಎಡ್ಡೆಡ್ಡೆ ಸೇವಾ ಕೇಂದ್ರದ ಉನ್ನತಿಯನ್ನು ಪಡೆಯೊಂದುಲ್ಲೆರತ್ತೆ. ಇತ್ಯಂತು ಬೇತೆ ಬೇತೆ ಕಡೆ ಚೆಲ್ಲ ಪಿಲ್ಲಿಯಾದುಲ್ಲಿರು ಆಕಲ ಸಂಘಟನೆಯನ್ನು ಮಲ್ತದು ಆಕಲೇನು ಪಕ್ಕ ಮಲ್ಪುಲೆ ಆ ಪ್ರಾಕ್ಟಿಕಲ್ ಪ್ರೂಫ್ದ ಮಾತೆರ್ಲ ಎದುರು ತೊಜ್ಪಲೆ ಮುಂದು ದುಂಬುಪೋದು ಭಲೆ ಒವ್ವೆ ಸೇವೆಯನ್ನು ಮಲ್ತೊಂದುಪ್ಪರು ಎಡ್ಡೆ ಆವೊಂದುಂಡು. ಓಂ ಶಾಂತಿ. ವರದಾನ ಮೂಜಿ ಸ್ಮೃತಿತ ತಿಲಕದ ಮೂಲಕ ಶ್ರೇಷ್ಠ ಸ್ಥಿತಿ ಮಲ್ತೊನ್ನಂಚಿನ ಅಚಲ ಢೋಲ ಭವ. ಬಾಪ್ತಾದ ಮಾತ ಜೋಕ್ಲೆಗ್ಲ ಮೂಜಿ ಸ್ಮೃತಿತ ತಿಲಕನು ಕೊರೊಂದುಲ್ಲೆರು. ಒಂಜಿ ಸ್ವಯಂನ ಸ್ಮೃತಿ 5 ಬೊಕ್ಕ ಬಾಬನ ಸ್ಮೃತಿ ಬೊಕ್ಕ ಶ್ರೇಷ್ಠ ಕರ್ಮಗಾದ ಡ್ರಾಮದ ಸ್ಮೃತಿ. ಏರೆಗೆ ಈ ಮೂಜಿ ಸ್ಮೃತಿಲು ಸದಾ ಉಪ್ಪುಂಡು ಆಕಲ್ನ ಸ್ಥಿತಿಲ ಸಹ ಶ್ರೇಷ್ಠವಾದ ಉಪ್ಪುಂಡು. ಆತ್ಮದ ಸ್ಮೃತಿತ ಜೊತೆಗೆ ಬಾಬನ ಸ್ಮೃತಿ ಬೊಕ್ಕ ಬಾಬನ ಜೊತೆ ಡ್ರಾಮದ ಸ್ಮೃತಿ ಅತಿ ಅವಶ್ಯವಾದುಂಡು. ದಯಪಂಡ ಕರ್ಮಡು ಒಂಜಿ ವೇಳೆ ಡ್ರಾಮದ ಜ್ಞಾನ ಇತ್ತಂಡ ಮಿತ್ತು ತೀರ್ಥ ಆಪುಜಿ. ಒವ್ವೆ ಭಿನ್ನ ಭಿನ್ನ ಪರಿಸ್ಥಿತಿಲು ಬತ್ತಂಡಲ ಐಟ್ ಅಚಲ ಅಡೋಲಾದುಪ್ಪೇರು. ಸ್ಲೋಗನ್ ದೃಷ್ಟಿನ ಅಲೌಕಿಕ ಮನಸ್ಸುನು ಶೀತಲ ಬೊಕ್ಕ ಬುದ್ಧಿನು ದಯಹೃದಯದ ಮಲ್ತೊನ್ಲೆ. ಅಚ್ಚ. ಓಂ ಶಾಂತಿ.